ಹಾಯ್ ಗೈಸ್ ಇನ್ನು ದಾದ ಪನೇರೆ ಬರೊಂದುಲ್ಲೆ ಪಂಡ ಪ್ರತಿಯೊಂಜಿ ದಿನ ನಮಕ್ ಟಾಸ್ಕ್ ಆದಿಪ್ಪು ಮಾತೆರ್ಲ ಅಕ್ಲಾಕ್ಲ ಕೆಲ್ಸ ಬಿಸಿ ಇಪ್ಪಿರ್ ಸಮ್ಮರ್ ಸೀಸನ್ ಅಂಡಲ ಪಿದೈ ಪೋದು ಕೆಲಸ ಮಲ್ಪೊಡೆ ಆಪುಂಡತ ಅಂಚನೆ ಯಾಲ್ನದ ಅದಂಡಲ ಕೆಲಸ ಎತ್ತಂಡ ಔಟ್ ಸೈಡ್ ಪೋಡೆ ಆಪುಂಡು ಈ ದೊಂಬು ನಮ್ಮ ಫೇಸ್ ದ ಮಿತ್ತ ಎಫೆಕ್ಟ್ ಆಪುಂಡು ಮೇನ್ ಆದ ಸ್ಕಿನ್ ಟ್ಯಾನ್ ಆಪುಂಡು ಫೋರ್ ಹೆಡ್ ನೋಸ್ ಚೀಕ್ಸ್ ಏರಿಯಾ ಸನ್ ಟ್ಯಾನ್ ಇರ್ದು ಡಾರ್ಕ್ ಆಪುಂಡು ಈ ಮಾತಾ ಪ್ರಾಬ್ಲಮ್ಸ್ ಒಂಜಿ ಬೆಸ್ಟ್ ಪ್ರಾಡಕ್ಟ್ ಬೋಡತ ಐ ಕ್ಯಾನ್ ಸರ್ಚ್ ಮಂತೊಂದಿಪ್ಪೆ ಇಂಚೆನೆ ತೂನಗ ಎಂಕ್ ತಿಕ್ಕಿನಿ ಓಪಂಡ ಡರ್ಮಾಡಾಕ್ಸ್ 2% ಕೋಜಿಕ್ ಆಸಿಡ್ ಗ್ಲೋ ಫ್ಯೂಷನ್ ನೈಟ್ ಕ್ರೀಮ್ ಇಂದು ಲೈಟ್ ವೇಟ್ ನಾನ್ ಸ್ಟಿಕ್ಕಿ ಕ್ವಿಕ್ ಅಬ್ಸರ್ವಿಂಗ್ ಆದುಂಡು ಅಂಚನೆ ಟ್ಯಾನ್ ಲೈಟನ್ ಸ್ಕಿನ್ ಕಾಂಪ್ಲೆಕ್ಷನ್ ರಿಡ್ಯೂಸ್ ಮನ್ಪುಂಡು ಈ ನೈಟ್ ಕ್ರೀಮ್ ಎಂಚ ಅಪ್ಲೈ ಮನ್ಪುಡು ಪಂಡ ನೀಟ್ ಆದ ಫೇಸ್ ಕ್ಲೀನ್ ಮಂತದ ಐ ಬೊಕ ಈ ಕ್ರೀಮ್ ಉಂದೆತೊಂದು ಸರ್ಕ್ಯುಲರ್ ಮೋಷನ್ ಫೇಸ್ ಗ್ ಮಸಾಜ್ ಮಲ್ತನ್ನಾಂಡ್ ಪ್ರತಿದಿನ ಜೆಪ್ಪೆರೆ ತುಂಬಾ ಅಪ್ಲೈ ಮಂತಂಡ ಬೊಲ್ಪುನಿಕ್ಲೆ ಎಡ್ಡೆ ಗ್ಲೋಯಿಂಗ್ ಸ್ಕಿನ್ ದೊಟ್ಟಿಗೆ ಲಕ್ಕುವ ಈ ಕ್ರೀಮ್ ಡಾರ್ಕ್ ಸರ್ಕಲ್ಸ್ ಡಾರ್ಕ್ ಸ್ಪಾಟ್ಸ್ ಪಿಗ್ಮೆಂಟೇಷನ್ ಓವರ್ ನೈಟ್ ಕಮ್ಮಿ ಮನ್ಪೆರೆ ಹೆಲ್ಪ್ ಮಲ್ಪುಂಡು ಯಾನ್ 15 ಡೇಸ್ ದಿಂಚಿ ಯೂಸ್ ಮಂತೊಂದುಲ್ಲೆ ನಿಕ್ಲೆ ತೂವೊಲಿ ಡಿಫರೆನ್ಸ್ ಇನ್ನು ನಿಜವಾದ್ಲ ಮೋಸ್ಟ್ ಅಫೋರ್ಡೇಬಲ್ ಎಫೆಕ್ಟಿವ್ ಸ್ಟ್ರಾಂಗೆಸ್ಟ್ ಬ್ರೈಟನಿಂಗ್ ಮ್ಯಾಜಿಕಲ್ ಪ್ರಾಡಕ್ಟ್ ಈ ಸಮ್ಮರ್ ಸೀಸನ್ ಈ ಬೆಸ್ಟ್ ಪ್ರಾಡಕ್ಟ್ ಮಿಸ್ ಮನ್ಪೊರ್ಚಿ ಪ್ರಾಡಕ್ಟ್ ಟ್ಯಾಗ್ ಮಂತಿಪೆ ಬಾಯ್.